ಕೈ ಕೈ ಪತ್ತೊಂದೆ ಬೋಡು ಎಂಕ್ಲೆನ ಊರ್ದ ರೋಡ್ ತುಂಡೆ ಏರ್ಲಾರ ಇರು ಹಾಯ್ ನಮಸ್ತೆ ಎಂಕ್ಲೆ ನಾಯಿನಿ ರಡ್ನೆದ ಬ್ಲಾಗ್ ಈ ಚಾನಲ್ಡ್ ಎಂಕ್ಲಿತ್ತೆ ಅಂಗಡಿ ಪೋಂದುಲ್ಲ ದಯಪಂಡ ಮಾತ ಜೋಕುಲು ಇರ್ತಲೆ ಅಂಚ ದಾಯ್ತ ನೊಂಡ ಅಂಗಡಿ ಎರೆ ಪೋಂದುಲ್ಲ ಬಲೆ ಇನ್ನಿತ ಬ್ಲಾಗ್ ಶುರು ಅನ್ಪುಗ ವಾಯ್ಸ್ ಮತ್ತ ಮಕ್ಕಳ ಸೈನ್ಯ ಜೋಕ್ಲೆನ ಸೈನ್ಯ ಪೂರೊಂಡು ಬಾಯಾ ಹಾಯ್ ಬನ್ರ నేను ಬಾಯ್ ಬನ್ರ ಅಂತಿಜಿ ಗಾನು ಗಂಜಿಂದ ಹಾಪುನೆ ಎಜ್ಜಿ ತುಲೆ ಕೈ ಕೈ ಪತ್ತೊಂದೆ ಬೋಡು ಇಂಬಲೆಗೆ ಇರ್ಲ ಜತೆ ಎಜ್ಜಿ ಅಂದು ನೆಕ್ಕನ್ ಜತೆ ಇಜ್ಜತ ಎಂಕ್ಲೆನ ಊರ್ದ ರೋಡ್ ತುಂಡೆ ಏರ್ಲಾರ ಇರು ಅಲ್ಲ ಅಲ್ಲ ನೆಟ್ಟು ಫುಲ್ಲು ಮಣ್ಣಾಯಿನೆ ಪಿರವು ಫುಲ್ ಮಣ್ಣಾಡು ಸೈಡ್ ಅಂಚೆ ಉಂಟು ರೋಡ್ ಎಂಗ್ಲ ಅಂಗಡಿಗೆ ಹೋದ್ ತುಲೆ ಈತ್ ಕನತ ನೆಟ್ ಮ್ಯಾಗಿ ಕೆಲವು ತಿಂಡಿ ಪುಳಿ ಪೂರ ಚಾಕ್ಲೇಟ್ ಉಂಡತ್ತೆ ಅವು ಮಾತ ಕನತದ ಜೋಕುಲ್ ನಟ್ಟಿಗೆ ವಾಪಸ್ ಇಲ್ಲಾಗ ಪೋಂದುಲ್ಲ ಎಂಗ್ಲೇನ ಈವ್ನಿಂಗ್ ವಾಕ್ ಬಾವ ಗೊಬ್ಬರದ ಗುಂಟಿಡುಲ್ಲೇರು ಐದ ರಡ್ಡು ಕೋಲಿ ಮಾತ್ರ ಸೋಜಿನ ತುಲೆಗೆ ಬಾ ಇತ್ತೆ ಒರಾನೆ ತಿರ್ಗುವೇರು ಉಚ್ಚೆ ಕಣ್ಣದನ್ನ ಆರು ಸೋಕತ್ತ ಅಂಚಾರೆಗ್ ಪೋಡಿಗೆ ಹಾಪುಂಡು ಓಲ ಲೈನ್ ಮುರು ನಾನು ಕಟ್ಟಿಗೆ ನೆರಂಡ ಹೆಂಗ್ ಕೊಂಚ ಮಗಲ್ ಬತ್ತನೇರ ಜನ ಸಾನು ಎಂಗ್ಲೆಗಿತ್ತೆ ಒಂಜಿ ಟೆಂಪಲ್ಗೆ ಪಾರಂಡು ಎಂಗ್ಲೆಗಿತ್ತೆ ಕಬಕ ದೇವಸ್ಥಾನಕ್ಕೆ ಪಾರಂಡು ಅಲ್ಪ ನವರಾತ್ರಿ ನಿಕ್ ಲಾಸ್ಟ್ ಅಂಚ ಅದು ಪೋಂದುಲ್ಲ ಪೂಜೆ ಬರೋಂಡಿಗೆ ಅಂಚ ಅದು ಪೋಂದುಲ್ಲ ಸೊ ನನ್ನ ಅಲ್ಪ ದಿಕ್ಕ ಎಂಕಲ್ ನವರಾತ್ರಿಗೆ ದಸರಾಗ ಪೋಂದುಲ್ಲ ಮೈಸೂರ್ಗತ್ತು ಕಬಕ ದೇವಸ್ಥಾನಕ್ಕೆ ಪುಚ್ಚೆನೆ ಈ ಎನ್ನ ಮೋನೆ ಲೈಟ್ ವಾಣೆನು
ನಿಂತಳು ನಂದಿನಿ ನದಿಯ ತಟಿಯಲ್ಲಿ ಬಂದು ನಿಂತಳು ಸುಂದರ ತಟಿಯಲ್ಲಿ ನಿಂತಳು. ಸಿನಿತ ವ್ಲಾಗ್ ಈತೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮನ್ಪೊಲೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಆದಿಜ್ಜಿನ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ ಪಂಡದು. ಸೊ ಎಲ್ಲದ ವ್ಲಾಗ್ ತಿಕ್ಕಗ ಹಾತ್ನೇಟ ಬಾಯ್ ಬಾಯ್ ಟೇಕ್ ಕೇರ್.